ಅಭಿಮನ್ಯು ಹೋಗುದು ಮಂಡೆ ಬೆಟ್ಟ ಪ್ರವೇಶ ಬಾವ ಸರಿ ಸಂತ ಸೀನಪ್ಪ ಬದುಕರೆ ಬಂಗ ಅವನೊಂದು ಪ್ರಪಂಚ ಸರಿ ಬಾವ. ಗಡೆ, ಮಾ ಕಾತೆರ್ನ ಜಾಗ್ರತೆ ಯಾನ್ ಬಣ್ಣಗ ತೂಯೋಡು ಸಾದಿಗೆ ಮಾತ ಪರಪೇರು ಭಗವನ್ ಬಾರ ಗೊತ್ತಿಜಿ ಅದು ಏನ್ ತೂದು ಮಕರ ಮಲ್ಪುಂಡು ಜನ ಹುಲಿಯಾರು ಕಣ್ಪೆಟ್ಟು ಜನಗಳು ಮಕರ ಮಲ್ಪುಂಡು. ಓ ಕನಕದ ಗಾಡಿ ಬಿದಾಂಡು ಪರಪೇರಿಗೆ ಮಕರ ಮಲ್ಪುಂಡು, ಮೂಚಿನ ಗೊತ್ತಿಜಿ ಮಕರ ಮಲ್ಪುಂಡು ಕುರುದಾರು. ಈ ನಮ್ಮ ನಾన్నಗ ಬಂಗಾಪುನೆಂದು ಬದುಕರೆ ಮುಚ್ಚಿಲೆ ಬಾಯಿ ಸಾರದ ಮುಖ ಮುದೇಳುಗಳು ಒಂದು ಬೊಂಡ ಬರ್ನ ಆಯ್ ಕಲಿ ಬರಿ ಎಂದು ಸಂಶಯ ಮನ್ಪುಡು. ಹುಂದ ಬಾವ ಹುಂದ ಉಂದೇಕು ಇದೇ ಬಾಯಿ ಬರ್ಲಿ. ಎಕ್ಕಡಿಂಚ ಪಾತೆರ ತುಂಬಾದ ಬರಲ್ಲ. ಬಾಯಿ ಬಿಚ್ಚಿದ, ಬಾಯಿ ಬಿಚ್ಚಿದ ಯಾನು ವಾಡೆ ಪಾತೆರ್ನಿ. ಬಾಯಿ ಮುಚ್ಚಾರ ಪ್ಯಾನ್ ಬಾಯಿ ಇರ್ನತ್ತ ಮುಚ್ಚಿರ ಮುಚ್ಚಾರ ನೀರೇ ಗೊತ್ತಿದೆ. ಎಂಚಿನ ವಿಷಯ ಎಂಚಿನ ಮಂಡೆ ಹೆಚ್ಚು ಬದುಕಿನಿ. ಬಾವ, ವಿಚಾರ ಬೇಕಾದ ಈತ ಪೊಟ್ಟನು ಚಾವಡಿ ದಾಣೆ ನಲ್ಲ ವೈದ್ಯರು ದಲ್ಲ ವೈದ್ಯರು ಅಂತ ಕಾ ಸಾತಿನ ಕಾಸು ಉಂಟು. ಸಾಧನ ಕಾಪಾಡ ಹೆಂಗ್ ಒಂದೇ ಬೇಲೇನೆ ಬಾವ. ಪಂಚಾಯತ್ಗೆ ತೀರ್ಮಾನ, ಸಮಸ್ಯೆ ಪರಿಹಾರ ನಂಗಿದ್ಯಾ ಜವಾಬ್ದಾರಿ? ಪಂಚಾಯತ್ಗೆ ತೀರ್ಮಾನ. ಪಂಚಾಯತ್ಗೆ ಒಂಜಿ ಮೆಗಿಬಲನ ಪಂಚಾಯತ್ಗೆ ತೀರ್ಮಾನ ಬರ್ತದೆ. ಅಂತ. ಸುಖ. ಶಿಕ್ಷಣ. ಬೊಕ್ಕ ಅವು ಬಾರಿ ಜೋರು ಗಲಾಟೆ ಉಂಟು. ಕೇಳಿದ್ವಿ. ಇಂಚನೆ ಬರಂದುಲ್ಲ, ಒಂಜಿ ಇಲ್ಲ ಬಾಕಿಟ್ಟು ಗಲಾಟೆ ಅಡ್ಡ ದಾದ ವಿಷಯ ಎಂಚಿನ ಅದಕ್ಕೂ ಗೊತ್ತಿದ್ದೇನೆ. ಬೊಕ್ಕ ತೂನಗ ಮೆಗ್ಗಿಬಲ್ಲೆ ಗಲಾಟೆ. ಮೆಕ್ಕೆ ಬಲ. ಮೆಗ್ಗಿಬಲ್ಲೆ ಗಲಾಟೆ. ಆತ. ಮೆಗ್ಗಿಬಲ್ಲೆ ಗಲಾಟೆ ಬಂದ್ರೆ ಜಾಗದ ವಿಷಯ, ಜಾಗದ ವಿಷಯ ಅಂಚ. ಅಂಚನ ಅಮ್ಮೆ ಜನ. ಅಮ್ಮೆ ತೀರ್ದು ಒಂಜೋರು ಸಾಮದ ಅಂಚಾದ ಗಲಾಟೆ. ಅಂಚ. ಅಗ್ಲೆ ಗಲಾಟೆ ದಾಯೆ? ದಾಯೆ? ಜಾಗಬಾಲ ಅವನು. ಜಾಗ ಬಲ. ಜಾಗಬಾಲ ಅವನು. ಆಯ್ತಾ, ಜಾಗ ದಾದನಲ್ಲಿ ಇಟ್ಕೊಡ. ಕೃಷಿಂಡು 5000 ಗಂಗದ ಇಂಡು. ರಾಮ ರಾಮ. ಬೊಕ್ಕ ಮಾಮಣ್ಣ. ಹಾ. ಸುಲಭ ಮಾಮಣ್ಣ. ಎಂಜ ಸುಲಭ? 5000 ಹಂಗದ ಇಂಡತ್ತ. ಅಂದ್ರೆ? ಎರಡೂವರೆ, ಎರಡೂವರೆ. ಎರಡುವರೆ, ಎರಡುವರೆ ಎಂಜ ಅಂಗನ ಅಯ್ಯಾಮೆ ಎಂತ ತೀರ್ಮಾನ ಈ ಬಂದ್ವಿ ಅವು ಅವು ಶಿಸ್ತದ ಸೀನಪ್ಪೆ ಪೋಯಂಡ ಅವು ಕ್ರಮತ್ತಲ್ಲೇ ಕಣ್ಣೆ ಅವಡು. ಏನು? ಸುಮಾರು ಜನ ಪಂಚಾಯತ್ಗೆ ಪೋಯರಿಗೆ ಅಗುಲು ಒತ್ತೊಂಜೇರು ಅಗುಲು ಮಂತ ಬಂದ್ಲಾಕ ಎಂಕು ಕೇನುಜ ಸೀನಪ್ಪೆ ಸುದ್ದಿ ಬರ್ತನ. ಆತ. ಆತನಗ ಆರು ಬತ್ತುಂಡ ಅವು ಬೇತೆ. ಅರಮನೆ ಜನ. ಅರಮನೆತ ಜನ ಆರು ಬತ್ತುಂಡ ಎಂಕುಲು ಒತ್ತೊಂಡು ಈಗಿನ ಬೇತೆ ಏರ್ ಮಂಡಲ ಎಂಕುಲು ಒತ್ತೊಂಡು. ಆತ ಎಂಟು ವಿಚಾರ. ಏನ್ ಬಂಡೆ ಯಾನ್ ಪಂಡಿ ಲೆಕ್ಕ ಕೇನುವರಂದು ಭಾಷೆ ಕೊರುದು ಅಂಜಣ್ಣ ಮಾತ್ರ ಬರ್ದು. ಬೊಕ್ಕ ತತ್ತೆರ್ನ. ಬುಕ್ಕ ಆತರಗು ತಪ್ಪರ ಬಲ್ಲೆ, ಬಲ್ಲೆ. ಆ ಬಂಡಿರು ಭಾಷೆ ಕೊರಿಯು. ಹಸೆ ಗುರಿ. ಹಾ, ಎಂಚ ತೀರ್ಮಾನ? ಎಂಚ ಮಲ್ತು? ಹೊರ್ಲು ಮಲ್ತು ತೀರ್ಮಾನ ಮಲ್ತು. ಅಗ್ಲಿಗೆ ಆ ಮಂಡೆ ವೆಚ್ಚಲ ಇಜ್ಜಂದಿ ಲೆಕ್ಕ ತೀರ್ಮಾನ ಮಲ್ತು. ಇತ ಏತುಂಡು ದೈವನ್ಯಾನ? 5000 ಕಂಗದ ಐದು. ಅಂದು. ಏನ್ ಮಂಡೆ ಒಂಜಿ ಮೂಜಿ ವರ್ಷ ಮಲ್ಲಯ್ಯ ಸಾಂಕಡು. ಆಯ್ಕೆ ಬೋಡಾಗತ್ತೆ ನೀರ ಗೊಬ್ಬರ ಬಂದು ದೈಬೋದು ಮಲ್ಲ ಹಾಪುನ. ಮೂಜಿ ವರ್ಷ ಮಲ್ಲ ಎತ್ತರ ಅದು ಸೇರು ಐದೊಕ್ಕ. ಬುಕ್ಕ ಮೂಜಿ ವರ್ಷ ಮೆಗ್ಗಿ ಸಾಂಕಡು. ಆ ಮೆಗ್ಗಿ. ಎಲ್ಲಿಯೇ ಸಾಂಕಡು. ಐಕ್ರ ಬೋಡ ನೀರು ಗೊಬ್ಬರ ಬುರ ಮಾಡಿ ಮಲ್ಲ ಅದು ಫಲ ಕೊರು. ಬೋಡಾಯ್ನತ್ತು ಬಜ್ಜೆ ಅಂದು. ಐದೊಕ್ಕ. ಐದಕ್ಕೆ 2 ವರ್ಷ ಯಾನ್ ಸಾಂಕಡು. ಇಂದು ತೀರ್ಮಾನ. ಅವಿಂಗಿನ ಪಾಲೆ. ದಾದ ಪಾಲೆ? ಬೊಕ್ಕ ಈವೆ ಬಜ್ಜೆ ಪೂರ ಐದನ್ನು ಅಕ್ಲೆ ದಾದಂಡು. ಅಗ್ಲೆ ಕಂಗಿಜ್ಜ ಎಂಕ ಬಜ್ಜೆ? ಬಾಲತ್ತೆ. ಬುಕ್ಕ ಅಂದು ಪಾಲಕ್ಕಿನ ಸುರುಕೆ ಭಾಷೆ ತಂದು ಐಕೆ ಬುಕ್ಕ ನುಪ್ಪು ತಿನ್ಕೊಂಡು ಹೇಗೋರ್ಬೇಡ ಅಂತ ಅಂಚೆ ಆ ತೀರ್ಮಾನ ಮತ್ತೆ ಬರ್ತೀನಿ ನಾನು. ನಿಖಲ್ನ ದಾದ ಸಮಸ್ಯೆ ಮೂಲ? ವಿಚಾರ ಬೇಕು. ಬಾವ. ಹಾ. ಛೇ, ಎಂಚಿನ ಸಾವಿರ ಕೊಂಡು ಬರ್ತೀವಿ ಯಾನೇ ಒತ್ತೊಂದು ಜಡ್ಜಿ ಕಲ್ಕೊಂಜಿ ಬರಗಲ್ಲ ಜಡ್ಜಿ. ಬುಕ್ಕ ತ್ರೀ ಬೆಟ್ಗೆ ಆಫರ ಆಫರ ಆಫರ. ಮಾಮಣ್ಣ. ಏನಂತ ತ್ರೀ ಬೆಟ್ಗೆ ಕೊಂಡು ಆಫರ ಆಫರ ಆಫರ. ಮದಿಮೆ ಆಫರ. ಅವೇ ಅವೇ ಮದ್ಮೆ ಆಫರ ಅಂಚ ಬರ್ತಿದ್ದೆ ಉದಾಸೀನ ಮದ್ಮೆ. ಇರೇಗೆ ಮದ್ವೆ. ಉಗೇರಿ. ಒಂದು ಮದ್ವೆ ಎಟ್ಟೆ ರೀತಿ ಬೇರೆ ಇದ್ದಾರೆ. ಈತ ಮಲ್ಲ ಮಗಿಯಲ್ಲಿ ಮದ್ಮೆ ಬಿದ್ದಾನೆ ಇಂಚಿನ ಬೇರೆ ದಾಲ ಮಣ್ಣೆ. ಎಕ್ಕ ಮದ್ವೆನಾ? ಉಗೇರಿ. ಕತ್ತಿ. ಹಾ ಹಾಗೆ ಸಾಲ ಬಿಡೋಣ ಬೇ ಹೆಚ್ಚಿನ ಉರುಮಾಟ ಹೊಡೆದು ಬರ್ಪುನ ಮದ್ಮೇನೇನ? ಅಂಚತ್ತು ಮಾಮಣ್ಣ, ಎಂಕಲ್ ನಿಜ ಅದು ಯಾನ್ ಬೊಡ್ಚು ಬಂಡೆ ಈತೆಲ್ಲೆ ಪ್ರಾಡ್. ಬರ್ತಿಗತ್ತ ಉಂಟಲ್ಲ. ಅತ್ತೆ, ಈತೆಲ್ಲೆ ಪ್ರಾಡ್ ಮದ್ಮೆ ಬೊಡ್ಚು ಬಂಡೆ ಆರ್ನ ಗೊತ್ತೆ. ಈಚೆಗೆ ಪ್ರಾಣ ಮದ್ಮೆ ಮಾಡ್ಕೊಂಡು ನಾವು ಗೊತ್ತಾ ಬಿಡಿ ಕಂಡ ನೀರು ಬಿಡಿ. ಆಗಲೇ ಮುಂಕು ಮುಟ್ಟ. ಮೂಗು ಮನಸ್ಸುಂಟು ಒಂಚೆನೆ ಬೊರ್ಚು ಬೊರ್ಚು ಬಂದ್ರೆ ಓಡು ಓಡು ಅಂತ. ಹಾ, ಅದಾಗಿ ಮದ್ಮೆಗೆ. ಆ ಪೊತ್ತು ಎಂಚಿನ ಅವರ ಆವಡೆತ್ತ ಐಕ ಪೊಟ್ಟು ಮದ್ಮೆ ತೀರ್ಮಾನ ಎಂಚ ಬಂತ ಪೋಯನ. ಅಲ್ಪ ಅಲ್ಲಿ ಅರಸನ ಸೋಲು ಗೆಲುವು ಅಂತ ಏರು ಪೊರ್ತುಗು ಒಂಜಿ ಸಂಬಂಧ ಮುಟ್ಟ ಬಪ್ಪ ಸೇರಿ. ಹಾ ಹಾ ಆ ಸಂಬಂಧ ಎಂಚಕೆಯಿಂದ ಎಡ್ಡೆ ರೀತಿಯಿಂದ ಒಂಜಿ ಎಡ್ಡೆ ರೀತಿಯ ಪುಣ್ಯ ಗುಣಲಂತ ಪುಣ್ಯ ಅರಸನ ಒಟ್ಟಿ ಒಟ್ಟಿ ಮಗಳ ಪೂಜೆ ನಿಮಗೆ ಮದ್ವೆ ಮಾಡ್ಕೊಡುವಂತ ತೀರ್ಮಾನ ಆಯ್ತದೆ. ಹಾ ಅಂಚ. ಆಕರ ಕೊಡ್ತು ನಾನು ನಿಶ್ಚಿತಾರ್ಥ ದಿನ ಬಂತದ. ಓ, ಪೂರ ಆತಂಡೆ ವ್ಯವಸ್ಥೆ ಪೂರ ಆತಂಡೆ. ಹಾ, ಎಟ್ಟ ಹಬ್ಬಗ? ಆ ನಂಬೇನ ಒಂಜಿ ಆಚೆ ಬೇತದಾಲಜ್ಜಿ. ಪೊಣ್ಣನ ಗುಣ ನಡತೆ ಜನ ಅಲ್ಲ ಪೊರ್ಲುಲ ಎಂಚ ಉಲ್ಲನ ಪನ್ಪುನ ಪಂಡ ಎಂಕುಲ ಯೋಚನೆ ಇತ್ತೆ ಅರಮನೆಕ ಇಲ್ಲ ಒಂಜಿ ಬತ್ತಿನ ಪೊಣ್ಣು ಒಂಜಿ ನಾಲ್ ಜನತ ಪಾತೆರಡು ಪತ್ತಿರ ಒಂಜಿ ಒಂಜಿ ನೀರು ಕೊರಡು ತಾನೇ ಎತ್ತೆ ಕಷ್ಟ ಸುಖ ಕೇಳೊಂದಿಪ್ಪುಡು ಇಂಚೆಂದ ಪನ್ಪುನ ನಮ್ಮಲ್ಲಿ ಒಂಜಿ ಆಸೆ ಇಜ್ಜಾ ಎಲ್ಲ ಅಕ್ಕ ಮನ ದೂರವಲ್ಲಕ್ಕ ಅಂದೆ ಸಾಹೇಬಂಡ ಮದ್ಮೇಡ್ದು ದುಂಬು ಆನನ ಸ್ವಭಾವ ಇಂಚೆನೆ ಬಂದದ್ದು ಪೊನ್ನದು ಪೊನ್ನನ ಸ್ವಭಾವ ಇಂಚೆನೆ ಬಂದದ್ದು ಆನದ ಲೋಕೋಡು ಗೊತ್ತಿತ್ತು ಈ ಲೋಕೋಡು ಏರೆಗಳ ಮದ್ಮೆ ಆತ ಖಂಡಿತ ಮದ್ಮೆ ಐನೋರ್ದಕ್ಕೆ ಹೊಂದಾಣಿಕೆ ಮುಖ್ಯ ಸಾಹೇಬಣ್ಣ ಎಡ್ಡೆ ಗುಣಗಳು ಆವಾ ಪೊರ್ತು ಬಿದೆ ಗುಣ ನಂಗೆ ಬಂದ್ರೆ ಉದಾಹರಣೆಗೆ ತುಲಿ ಮಗನ ಗುಣ ಗೊತ್ತಾಪುನು ಮದುವೆ ಐನೇರ್ದು ಬೊಕ್ಕ ಮಗನ ಗುಣ ಗೊತ್ತಾಪುನು ಅಲ್ಲಿ ಜವಾನ್ದಿ ಯಾದುಪ್ಪುನ ಕಂಡನಿನ ಗುಣ ಗೊತ್ತಾಪುನ ಗುಡೇದಿ ಅನಾರೋಗ್ಯ ಉಡುಪುನ ಗುಡೇದಿನ ಗುಣ ಗೊತ್ತಾಪುನು ಕಂಡನಿ ಬಡತನ ಉಡುಪುನ ಮೆಗಿಬಲನ ಗುಣ ಗೊತ್ತಾಪುನು ಜಾಗ ಸಾಲನ ನಮ್ಮ ಮಿತ್ರರನ್ನ ಗುಣ ಗೊತ್ತಾಪುನು ನಮ್ಮ ಆಪತ್ಕಾಲ ಬಂದಾಗ ಜೋಕುಲ್ನ ಗುಣ ಗೊತ್ತಾಪುನು ಅಪ್ಪಮ್ಮೆ ಬರಬೇರನ ಆತ ಆ ಊರ ಗುಣ ಗೊತ್ತಾಪುನ ಇಲ್ಲ ಗುಣ ಗೊತ್ತಾಪುನ ಎನ್ನ ಗುಣ ಗೊತ್ತಾಪುನ ಬೋಲ್ಪು ಗೋರ್ಪೇರೆ ಅಂಚತ್ತೇಳಿ ಆ ಪೊನ್ನನ ಗುಣ ನಡತ ತಿಳಿಯೋಡಲ್ಲ ಅರಮನೆಗೆ ನಮ್ಮ ಪೋಪುಲ ಕೈತಿದ್ದಲು ಐಕ್ ಬರ್ತದೆ ಕೋಲಾಂಡಲ ಪೂತ ತೋಟದ ದೇವಸ್ಥಾನದ ಕೈ ತಡೆಗೆ ಒಂದು ಒಡನೆ ಬರುವ ಅರಸು ಮಗಳಿಂದ ಐನೇದು ಮುಖ ಅಲ್ಗಲ ದಿಂಜ ದೂರ ಅಂತ ತಿರ್ಗಾರ ಹೋಗುಜ ಕೈತಾಲ್ದ ಕೆದುವ ಅದನ್ನ ಭೂತ ತೋಟನ ಅದನ್ನ ಭಜನಾ ಮಂದಿರನ ಅದನ್ನ ಪೂಜೆ ದಡೆನ ದೇವಸ್ಥಾನದಡೆನ ಅಲ್ಪನೆ ಮಂತ ಅರಮನೆತ ಕೈತಲ್ಲೇ ತಿರುಗುವ ನಾಲ್ಕು ಜನಕ್ಕೆ ಪಾಚರ್ನದ ಅಲ್ಲ ಗುಣ ನಡತಿದ್ದಾದಂದ್ರೆ ನಮ್ಗೆ ದೂರ ಹೊಡಿತೀವಿ ಗೊತ್ತಾಗ್ತದೆ. ಪೊರ್ಲು ಇಂಚಲ್ಲ ಆ ರೂಪ ಗೊತ್ತಾಗ್ತದೆ, ಗೊತ್ತಾಗ್ತದೆ. ಐಕ್ ಬರಾದು ಅಲ್ಲ ಗುಣ ನಡತೆ ಇಂಚಲ್ಲ ಬಂದ ತಿಳಿಯ ಕಡಿಮೆ ಮೂರು ಹಾ ಒಂದಿಕ್ಕೆ ಸಂಬಂಧ ಮಲ್ಪರ ಯಾನ್ ಬೋಡು ಸಂಧಾನ ಮಾಡ್ತದೆ ಅರಸುಡ ಅದನ್ನ ಅರಸುನ ಮಗದ ಬಾತಿರ್ದೆ ಅಮರು ಈ ಬಣ್ಣದ ಒಕ್ಕದ ಮುಂದುವರಿಸದ ಕೊಡಿ ಸುದ್ದಿ ಕೊಡಿ ಓಪುನು ಶಿಸ್ತದ ಸೀನಪ್ಪೆ ಹೋಯಿನ ಬೇಲೆ ಇನಿ ಮುಟ್ಟ ಅಂಚಿಂದ ಆತನ ಗೀಗಂಟೆ ಇಂದಾಗೆ ಆ ಪೊಣ್ಣ ಆ ಪೊಣ್ಣನ ಯಾನ್ ಪಾತಿರದ ಬರ್ಪುನ ಬೇಲೆ ಎನ್ನ ಗೊತ್ತಾನೆ ಯಾನ್ ಪಾತಿರದ ಬಣ್ಣಗ ಇಂಜೆ ನನಂಜೇಟ ಪಾತಿರದ ಕುಳ್ಳೋಡು ಇನ್ನ ಮರತ್ತ ಮುಂಕು ಕುಳ್ಳೋಡು ಅವು ಮರತ್ತ ಮುಂಗತ್ತ ಮಾಮಣ್ಣ ಮುಂಕುದ ಮರ ಯಾನಂಚ ಮಾಮುಜಿ ದೇವತನೆ ಯಾನ್ ಏರು ಮರ್ಮ ಆಯ್ತಾ ಅಂಚೆ ಹುಡುಗಂಡೆ ಅದು ಹುಡುಗಂಡು ಈಗಲ ಕಡಿಮೆ ಬೇಲೆತ್ತು ಗೊತ್ತುಂಡು ಬೊಟ್ಟ ನಲ್ಲ ಬಂತಾರ ಆ ಪಾಪ ಪೊಣ್ಣು ಏತು ನಾಲು ಯುದ್ಧ ಅಂತ ತೋಂದಲ್ಲ ಯಾನ್ ಬರ್ಪೆ ಬನ್ನಿ ಹಿಡ್ದಕ್ಕ ಮದ್ನ ಅಪ್ಪೆ ಬನ್ನಿ ಹಿಡ್ದಕ್ಕ ಆಪೇನಿ ಅವು ಬೇತೆ ಕೆಲವು ದಗಲ್ನ ಕ್ರಮ ಉಂಟು ಒಂದು ಪೊಣ್ಣು ತುಯ್ಯಾರ ಹೋಯ್ ಪಾಪ ದಗಲ್ನ ಹಾ ಪೊಣ್ಣು ಅನ್ಬರ ತುಯ್ಯಾರು ಸಮೋಟ ಒನಸ್ ಮಂತಿ ಎಂಗ್ಲ ಒಂಜಿ ಮೂಜಿ ದಿನೊಟ್ಟು ಪಾಪಾಕ್ಲ ಸಾಲ ಮೂಲ ಮಲ್ತಿದ್ದ ಅದನ್ನು ಒಂಜಿ ಮಧ್ಯಾಹ್ನದ ಒಂಜಿ ಒನಸ್ ಗೌಜಿ ಮಲ್ತಿ ಇಂದು ಸಮೋಟೆ ತಿನ್ನಂಡು ಆವ್ ಎಂಗ್ಲೊಂಜಿ ಮೂಜಿ ದಿನೊಟ್ಟು ದಾದಂದು ತೆರಿಪಾವ ಪಂಡದು ಬರ್ತೇವೆ ಕೈತಾಲ ಮನದಾನಿ ಮೂಜಿನ ಕಾದು ಮಗಳು ತೆರಿಪಾಯ ದಾಲ ಬರ್ಪುಜಾರ ದಾಲ ಸುದ್ದಿಜ್ಜಿ ಅವಂಡ ಬರ್ರ ಬಂಡ ಮಲ್ಲ ಬಿದೇಲು ಗುಳ್ಳಿ ಬೇರೆ ಅಟ್ಟು ವರ್ಷ ನಂಗೆ ಇಂದಿರಾ ಗೊಂಜಿ ಬೇಲೆ ದಾಮ ಸರ ಅಂಚೆ ಅದು ತೂಕ ಎಂಗ್ಲು ಬಂಡ್ಪ ಇನ್ನೇನ ಬಂದಿದ್ದು ಹಿಂಗಿದೆ ಅಂಚೆ ಅಂಚೆ ಮಲ್ಪಣ ಆಯ್ತು ಸೀನಪ್ಪೆ ಐಕ್ ಬೋಡದು ಎತ್ತರಿದ್ದು ತೂದು ಬರೋ ನಾನು ಪೋಯಣ್ಣ ಮದ್ಮೆ ಆನಂದ ಹಾ ಹೋದೋರ್ಬೆ ಜಾಗ್ರತೆ ಹೋಗ್ಬೆ ಹೋಗ್ಬೆ ಅಡಿಗೆ ಹೋಗ್ಬೆ ಖರ್ಚಿಗೆ ಎಂಚಿದೆ ಮಾವ ಯಾನಿಂದ ದುಡ್ಡು ತೆತ್ತೊಂದೆ ನಾನು ದುಡ್ಡುಗೂ ಕೊಡೋದು ಈ ಬೇಲೆ ಮಲ್ಪು ನಾನು ಖರ್ಚಿಗೆ ನಾನು ಇನ್ನು ಮುಟ್ಟ ಆರು ದುಡ್ಡು ಮಾಡೋದು ನನ್ಗೆ ಮತ್ತೆ ಇನಿ ಮುಟ್ಟ ಹಿಂಗ್ ದುಡ್ಡು ದುಡ್ಡು ಇನಿ ಆಪುಂಡು ಎಲ್ಲ ಹೋಪುಂಡಿ ಮನುಷ್ಯನ ಮಾನವೀಯತೆ ಮುಖ್ಯ ಒಟ್ಟಾರೆ ದುಡ್ಡು ದುಡ್ಡು ಎಂಚಿನ ದುಡ್ಡು ಬತ್ತೊಂದು ಏರುಕೆ. ಶಂಕೋರ್ದು ಬತ್ತನ ತೀರ್ಥ ಹೌದಾ? ದುಡ್ಡು ಏರ್ಲ ಮಲ್ಲ ಜನ ಆತಿದೆ ಏರೆಗೆ ದುಡ್ಡು ದುಡ್ಡು ಮನೆ ದುಡ್ಡು ಈ ಸಂಬಂಧ ಅತ್ಯಂತ ಇಂದು ಶಿಸ್ತದ ಸೀನಪ್ಪೆ ಮಲ್ಪುಣ ಸಂಬಂಧ ಇನ್ನ ದುಡ್ಡು ಏರೇಬೋದು ಇದು ಐನೂರು ದೂರ್ಲಿ ವಾರ ಆಡ್ತಿ ಗಾಡಿಗೆ ಅದನ್ನು ಚಿಲ್ಲ ಕೊಟ್ಟರೆ ಅದು ಕೊಡ್ತಾರೆ ಚಿಲ್ಲರೆ ಬರ್ಬೆ ಬರ್ಬೆ ಆಗುತ್ತಾಡು ನಾನು ಹೋದ ಅವು ಬಾತಿರೊಂದು ಪುನಃ ಮೂಡಿ ಚಿನ್ನು ಮುನ್ನೊಂದು ಕಡಪು ನೋಡಿ ಆ ಸಣ್ಣ